ಹಲೋ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆಲ್ಲ ಸೌಖ್ಯ ಅಂತದೆ ಎಲ್ಲ ಸೌಖ್ಯ ಇದೆ. ಸೊ ಇನಿ ಸ್ವಲ್ಪ ಬೇಗ ಲೆಕ್ಕದೆ ಫ್ರೆಶ್ ಮತ್ತು ಆದಾಂಡು చాలా ಪಡ್ತಾಂಡು ಒಂಚೂರು ಬೇಲೆ ಎಲ್ಲ ಉಂಡು. ನಾನು ಒಂಚೂರು ಬೇಲೆ ಪೆಂಡಿಂಗ್ ಮತ್ತೊಂದು ಅಂಚೆಂಕ್ಲಿ ನೀನು ಚಾಗ ದೋಸೆ ಇನಿ ನಾನು ಒಂಜು ವಾರ ಬೇಲೆಗೆ ರಜೆ. ಸೊ ಮಲ್ತದೆ ನಾನು ಏನೋ ದನಿ ಬೇಲೆ ಹಿಡ್ದು ಜಂಟೆ ಯಾರು ಈತ ಮತ್ತು ರಜೆ ಅಂತಂದು ಪಂಡ ನಾನು ಅಕ್ಕನ ಮದಿಮೆಗೆ ಅಪ್ಪ ಹುಷಾರಿದ್ದನ್ನ ಒಬ್ಬರು ಒಂಜೊಂದು ತಿಂಗಳು ರಜೆ ಅಂತಿರ್ತದ ಕೊಡೈತೆ ಒಂಜು ವಾರ ರಜೆ ಅಂತದೆ ಪಂಡ ಮುರಣಿ ಮಾಮ ಬಂದಿತ್ತಿರು ಬುಧವಾರ ಅವರ ಹಾಸ್ಪಿಟಲ್ ಬರೋಣೊಂದು ಎಂಕ ಬುಧವಾರ ಅಂದಿತ್ತು ಮಂಗಳವಾರ ಅಂದೇ ಗೊತ್ತು ಅಂಚೆನ ಇಂಟರ್ವ್ಯೂ ಪೋಪುಂಡ ಹೋಗಿ ಬಂದಿತ್ತೆ ಕೊಡೆಂಜಿ ಸಂಡೇ ಒಂಜಿ ಇಂಟರ್ವ್ಯೂ ಇತ್ತನು ಅಂಚೆ ನಿನ್ನೆ ಒಂಜಿ ಇಂಟರ್ವ್ಯೂ ಉಂಡು ಅಂಚ ಏನಿಲ್ಲ ರಜೆ ಎಲ್ಲ ಇತ್ತನು ಪೋಡು ಇಂಟರ್ವ್ಯೂ ಪಕ್ಕ ಇಲ್ಲಡುಗಳು ನಾವು ಆಯ್ತಾ ಅಂಚ ಬೊಕ್ಕ ಒಂದು ಬೊಕ್ಕ ಎಲ್ಲಂಜಿರ್ತಕ್ಕ ಹಾಸ್ಪಿಟಲ್ ಪೈರುಂಡು ಏನು ಆಲೋಚನೆ ಇಲ್ಲೆಂದೇ ಗೊತ್ತುಜಿ ಲಾಗ್ ಮಲ್ತೊಂದಿಪ್ಪು ಬಟ್ ಇಂಕ ಎಡಿಟ್ ಮನ್ಕರೆ ಪುಡ್ಸೋದಿಪ್ಪುಜಿ ಬೊಕ್ಕ ಏನ ಲಾಗ್ ನಿಕ್ಲೆ ಆತ ಕಂಟೆಂಟ್ ತಿಕ್ಕಂದದ ಆ್ಯಂಡ್ ಏನ ಇಂಟರ್ವ್ಯೂ ಪೋಯಿ ಬೊಕ್ಕ ಏನು ಅಲ್ಪ ಮೊಬೈಲ್ ಮತ್ತು ಪತ್ತದ ವೀಡಿಯೋ ನಾವು ಪುರ ಹಿಂಗೆ ಮರತ್ತೆ ಪೋಪುಂಡು ಸಂಚದು ತೊಕೆ ಎಂಕ ಎತ್ತು ಕ್ಯಾಪ್ಚರ್ ಮನ್ಪೆರ ಆಪುಂಡು ಆತ ಕ್ಯಾಪ್ಚರ್ ಮನ್ತು ನಿಕ್ಲೆ ಪಾಡ್ದೋಕೆ ಇಂಚ ಮತ್ತೆ ಕತೆ ಇನಿ ಚೆಂಡದಕ್ನ ನೀ ಜಿ ಕನ್ನಡ ಕೊಂಚ ಸೆಲೆಕ್ಟ್ ಆದಿತ್ತೆ ಅಕ್ನ ಚೆಂಡದಕ್ನಾಗೆ ಅಂಚ ಪೋಡತಿ ದಾಲ ಪ್ರಿಪೇರ್ ಆತಿಗೆ ಬಸ್ಸರು ಪೂರ ಕ್ವಶನ್ಸ್ ಪೂರ ರೆಡಿ ಮನ್ಪೊಡತಿ ಇಂಚ ಬುಕ್ಕಲ್ದು ಗೊತ್ತು ಬೆಬೆ ಬೆಬೆ ಬೇಬುಂಡು ಅತ್ತ ಯಾನು ಕ್ವಶನ್ ಅನ್ಲಕ್ಕೇನುವೆ ಬಟ್ ಎಂಕ ಇಂಟ್ರೊಡ್ಯೂಸ್ ಮಂತ್ ಕೊರಡದ ಇಂಚ ಗೊತ್ತಾ ಬುಡ್ಪು ಗೊತ್ತಾಪನೆ ಜನ ರಾತ್ರಿ ಅಂಚು ಭದ್ರ 11 ಗಂಟೆಗೆ ಇಂಚ ಗೊತ್ತಾಪನ ಓಲು ಇನ್ನು ಇಂಟರ್ವ್ಯೂದು ಐಕೆ ಅತಿಯನ್ನ ರೆಡಿ ಆಪುಜಿ ಬೊಕ್ಕ ಏನು ಜತ್ತಿಪ್ಪೆತ ಬೊಕ್ಕ ಪಿರಲಕ್ಕದು ಐಕೆ ಇಂಚ ಅನ್ಪುನ ಮತ್ತೆ ಹೆಂಗೆ ಗೊತ್ತುಜಿ ಏನು ಒಟ್ರಸಿ ಎಂಚ ಆಪುನ ಅಂಚ ಮನ್ಪುನ ಜಂಟ ಅಕ್ಲು ಒಂಚೂರು ಪಂದು ಕೊಡ್ಪೇರು ವೀಡಿಯೋ ಅಂಟ್ನಲ್ಲು ಅಯ್ಯ ಮತ್ತು ಒಂಚೂರು ಬಂದ ಅವು ಇಂಟ್ರೊಡಕ್ಷನ್ ಒಂಚೂರು ಕೊರ್ನಾಗ ಚೂರು ಪೆಟ್ಟ ಆಪುನ ಒಂಚಿ ಇದು ಪ್ಯಾರಾಗ್ರಾಫ್ ಟೈಪ್ ಒಂಚು ಪನ್ನಡತ ಅಂಚ ಭಯಂಕರ ಶಾರ್ಟ್ ಪನ್ಪುನ ಇತ್ತೆ ನಾನು ಒಂಚೂರು ಜಾಸ್ತಿ ಇಂಪ್ರೂವ್ಮೆಂಟ್ ಆವಡತ್ತ ಸೊ ಅಂಚದು ಒಂಚು ಪ್ಯಾರಾಗ್ರಾಫ್ ಅಂಟ್ಲ ದೀಡೋಡುಂದು ಪ್ಯಾರಾಗ್ರಾಫ್ ಅದು ಅಂಚ ಮತ್ತೆ ಕತೆ ಬೊಕ್ಕ ಕ್ವಶನ್ಸ್ ಅನ್ನ ಮಲ್ಲೇಜಿ ಒಂಚ ಅನ್ನಕ್ಕೆ ಏನಾರ ಆಪುಂಡು ಕ್ವಶನ್ಸ್ ಆಲ್ಮೋಸ್ಟ್ ಎಲ್ಲ ರೆಡಿ ಅಂತ ಬೊಕ್ಕ ಒಂಚೂರು ಕೇನ್ವಿರು ಪನ್ಪೇರು ಅಂಚ ಮತ್ತೆ ಉಂಡು ತುಕ ಇನಿ ಕ್ಯಾಪ್ಚರ್ ಮನ್ಪೆರ ಆಂಡ ಮನ್ಪೆ ಬೊಕ್ಕ ಟ್ರೈಪೋಡಿಯನ್ನ ಅಕ್ಲೆ ಕೊರ್ಪೆ ವೀಡಿಯೋ ಮನ್ಪಲ್ಲಿ ಜಂಟ ಐನ ಸ್ಟ್ಯಾಂಡ್ ದೀತು ವೀಡಿಯೋ ಮಂತುದಲಿ ಬೊಕ್ಕ ಐನ ಫಾಸ್ಟ್ ದೀಪ್ಲೆಕ ಸೆಲ್ಫಿ ಸ್ಟಿಕ್ ಬರ್ಪುಟತ ಅಂಚಿನೆಡು ವೀಡಿಯೋ ಮನ್ಪುನ ಇಂಚ ಐಂದೀತು ವೀಡಿಯೋ ಮಂತುದಲಿ ಬಟ್ ಏನು ಮಂತುಜಿ ಅಂಚ ಬೊಕ್ಕ ಟ್ರೈಪೋಡ್ ಏನು ಅಕ್ಲೆ ಕೊಡ್ದಿತ್ತೆ ವೀಡಿಯೋ ಮನ್ಪುನ ಅಕ್ಲೆಗೆ ಪಂಡ ಅಕ್ಲೆಗೆ ಕೈಟ್ ಆಗ್ಲಿ ಐಫೋನ್ ಮನ್ಪುನ ನಮಕ್ ಬೋಡ ಲೆಕ್ಕ ತಿರ್ಗಾರ ಮತ್ತು ಹಾಕೊಂಡು ಬುಕ್ ಉದ್ದ ಪುರ ಮನ್ಪೆರ ಹಾಕೊಂಡತ ಸೊ ಅಂಚ ಪತ್ತೊಂಡ್ರ ಕಂಫರ್ಟ್ ಹಾಕೊಂಡು ಬಂದು ಅಗ್ಲೆ ಕೊಡ್ದು ಬಿಡ್ತೆ ಅಂಚ ಬೊಕ್ಕದ ತೊಂಡು ನಾನು ಬೇಲೆ ಮತ್ತು ಆವಡತಿ ಅಂಚ ಮಾತಾಡ್ತೆ ಬೊಕ್ಕದಾದ ಪಂಡ ಮುರನಿ ಬಸ್ಸದಿದ್ದ ವೀಡಿಯೋ ಮಂತನ ಅರ್ಧಗೆ ರೆಕಾರ್ಡ್ ಆಯ್ನ ಉಂತುದುಂಡು ಪಂಡ ಎಂಕ್ಲ ವೀಡಿಯೋ ಮಂತದ ಬಟ್ ಅರ್ಧಗೂ ಸ್ಟಾಪ್ ಆತುಂಡು ಸೊ ಅಂಚದು ಆಜಿ ಉಗ್ಲ ಅಂಚ ಅಡೆಗೆ ನೀರ ಪಾರುಂಡು ಒಂದು ಪಾಪುಂಡು ಒತ್ತು ಜೀವಕ ಇತ್ತೆ ರಪ್ಪ ಬಿದ್ದಾಳು ಹೊಡಿತೆ ಗಂಟೆ ತಂಡಪ್ಪ ಎಲ್ಮ ಕರೆಕರಿಂಡು ಕಾಲು ಮುಕ್ಕಲು ಎತ್ತ ಬಸ್ ಕುಂಗಿ ಪೂಪುನ ಕಲ್ತಾ ಒಂದು ನಾನು ಮುಕ್ಕಲು ಉಂಡದ ಕುಂಟು ಮತ್ತು ಅಡ್ಚರುಂಡು ಬೊಕ್ಕ ಇಲ್ಲಾಡ್ತಾ ಅದನ್ನು ಪಾತ್ರಿಕೆರುಂಡು ಉಕ್ಕಿ ಬಾಯ್ ಈಗ ಯಾನಿತ್ತೆ ಪಿತಾಡಿಯೇ ಇನಿ ನಾನು ಅದ ಬಂಟ ರೆಡಿ ಆಯ್ತು ಜಿ ಬೊಕ್ಕ ₹100 ಒಂದು ಬಂಡೇರು ಸೊ ಬಸ್ ತಿಕ್ಕೊಂಡು ಅಂತ ಗೊತ್ತುಜಿ ಅಂಚೆ ಎಂಕ ಪಿದಾಡ್ನಾಗ ಪೂರ ಲಾಗ್ ಮನ್ಪೆರ ಹಚ್ಚಿ ಅಂಚೈತೆ ಫೋನಾಗ ಲಾಗ್ ಮನ್ಪಂಡೆ ಇದನ್ನು ಮೋನಿದು ಶೇಪ್ ಚೇಂಜ್ ಆಯ್ತು ಅದು ಗೊತ್ತಾ ಅವು ಮೀತ್ ಸಾರೆ ಪೂರ ಚಂಡಿ ಉಂಟು ಅಂಚ ದಿಕ್ಕೋಡು ಪುಟ್ಟಿ ಕಲರ್ ಹೆಂಗೆ ಕುಂಬುಜದ ಅದು ಹೆಂಗೆ ಗೊತ್ತುಜಿ ಒಂಬುಂಡು ಹೆಂಗೆ ಕಲರ್ ಅಲ್ಲೇವ ನಾನು ಮಸ್ತ್ ಟೈಮ್ ಮಾಡಿ ಕಲರ್ ಪಾಡಂದೆ ಅಂಚ ಇದು ನಾನು ಡೈಲಿ ಯೂಸ್ಗೆ ಪಾಡ್ನ ಜಸ್ಟ್ ಟಾಪ್ ಒಂದು ಆಫೀಸ್ ಪೂರ ಹಾಕೊಂಡು ಇಂಚ ಮಾಡ್ರೆ ಬಟ್ ನಾನು ಓಟೆಗ್ಲ ಪಾಡ್ದಿಜ್ಜಂಡು ಅಂಚವರ ಇಂಟರ್ವ್ಯೂ ಪಾಡ್ಕ ಬಂದು ಪಾಡ್ನಾಯ್ತೆ ಬುಕ್ಕದ ಪಂಡ ಒಂದು ಇಂಕ್ ಅಪ್ಪಾಗ ಲಾಗ್ ಮಂತ್ ಪಾಡ್ದಿತ್ತೆ ಕರಿನ ಸರ್ತಿ ಅತ್ತ ಇಕ್ಕದುಮ್ಮನ ಸರ್ತಿದ ಜಾತ್ರೆ ಇದಾವೆ ಕಾಂಜಿ ಜಾತ್ರೆ ಇದಾವೆ ಡ್ರೆಸ್ ಉಂಟು ಅಂಚೊಂದು ಸಿಕ್ಕಿದಿತ್ತು ಅವ್ರು ನಂಗೆ ಮೂಜಿ ಹೊಡೆದಿತ್ತಾರೆ ರೆಡ್ ಹಾಕೊಂಬುತ್ತಲ್ಲ ಹಾಲು ಬಾರ್ದು ಇಲ್ಲೆಲ್ಲ ಪಡ್ಲಿಕ್ಕೆ ಆತಂಡೆ ನಾನಲ್ಲೇ ಕಟ್ಟಿಡೋ ಇಂತೆ ಯಪ್ಪ ಅಂಟ್ಲ ಹಾಕೊಂಡೊಂದು
ಅಂಚ ಇನ್ನೀ ಡ್ರೆಸ್ಸನ್ನು ಪಾಡ್ನ ದಿನ ಅಂಚ ಎಂತ ಚೂರು ಬೀಸ ಹೋಗ್ತಾಯಿದ್ದೇನೆ ಬಸ್ ಸಿಕ್ಕಲ್ಲ ನಿಂಗೆ ಗೈಸ್ ಏನ್ರಿ ಚಾಯ್ ಅವ ಹೋಂದಿಲ್ಲ ನಡ್ಕೊಂಡು ತಜ್ಪವೆ ದೂರದ್ದು ವ್ಯೂ ಬಲೆ ನಿಕ್ಲೋರ ಇಲ್ಲೇ ಇದೆ ಇದುವೆ ಹೆಚ್ಚಿನ ಅಂಗಡಿ వంట ಇತ್ತು ಲಾಭದ ಸುಬ್ರಹ್ಮಣ್ಯ ಹೇಳಿದ್ವಿ ಪಾಂಟ ನೋಡಿ ಇನ್ನು ಚಾರ್ಜರ್ ಮುಗಿಂಡು ಒಂದು ಜೈನ ವಸತಿ ಬೊಕ್ಕದಾದ ಪಂಡನಿಕ್ ಎಡ್ಡೆ ಹೆಸ್ರಿಂಡು నేను ಮಾಹಿತಿ ಬೋಡಂಡ ಅವೇ ದೃಷ್ಟಿ ಮಾಧ್ಯಮ ಚಾನಲ್ ಪೊತ್ತುಲೆ ಎನ್ನ ಮೋನೇನು ಪೂರ ಅವಾಯ್ಡ್ ಮಾಡ್ಬಿಲ್ಲ ಒಂಚೂರು ಮೇಯ್ನ್ ವಿಷಯಕ್ಕೆ ಕಾನ್ಸಂಟ್ರೇಟ್ ಮಾಡ್ಬಿ ಓಕೆ ಬುಕ್ ಏನ ವರ್ಡ್ಸ್ ಲಾತಿ ಕ್ಲಾರಿಟಿಗೆ ಸ್ವಲ್ಪ ಗೈಸ್ ನಮ್ಮ ಸಿಂಗರಿ ಮೇಳ ಚೆಂಡೆ ಅಕ್ಲ ಬತ್ತ ಮಕ್ಕಳು ಜೀ ಕನ್ನಡ ಮತ್ತು ಪೋತಿರು ಸೊ ಟ್ರೋಫಿ ಮತ್ತು ಗೈಸ್ ನಮ್ಮ ಕಪಿಲೇಶ್ವರ ಸಿಂಗಾರಿ ಮೇಳದ ಚೆಂಡೈಗೆ ಬತ್ತ ನಿಮಗೆ ಗೊತ್ತಿತ್ತು ಜೀ ಕನ್ನಡ ಬರ ಗೊತ್ತಿತ್ತು ಕ್ಲೈಂಟಂದು ತುಲೆ ದೃಷ್ಟಿ ಮಾಧ್ಯಮ ಅಲ್ಲ ಮಾತ ಜರ್ನಿದ ಮಾತ ಒಂಚೂರು ತತ್ತದು ಏನು ಪಾತ್ರ ಗೊತ್ತಿಲ್ಲ ಅವ ಅಂಚ ಖುಷಿಯನ್ನೀಗ ಮೊಲ್ಲ ಅಲ್ಲೆಲ್ಲ ಕಟ್ಟಿರ್ತು ಗೈಸ್ ಸ್ವಲ್ಪ ಪಿಲಿ ಬಂದು ತುಲಿಗೆ ಒಂಜಿ ಪಿಲ್ಲಿ ಜೋಕರ್ ಇಜ್ಜಿ ಏರ್ಲೈಜು ಬಿಲಿ ಒಂಜಿ ಬೊಟ್ಟುನಾಗ್ಲು ರಡ್ಡು ಬೊಟ್ಟುನಾಗ್ಲು ಒಂಜಿ ಪಿಲ್ಲಿ ಜೂಮ್ ಅಂತ ಫೋನಲ್ಲಿ ಇಲ್ಲಿ ಮಂಗ್ಲಂಜಿ ಬತ್ತಿರದ ಅದು ಗೊತ್ತುಜಿ ಬೊಕ್ಕ ಸಿಂಹಾವೇಶನೇ ಜಾಸ್ತಿ ಅಂದು ಪಿಲ್ಲಿ ಆಯ್ತು ಸಿಂಹ ಸಾರಿ ಜೂಮ್ ಇಲ್ಲಿ ಹಿಡ್ಕ ಇತ್ತು ಸಿಂಹಾವೇಶನೇ ಜಾಸ್ತಿ ಆತನ ಪಿಲಿ ವೇಷ ಬರ್ಪುಣ್ಣೆಜ್ಜಿ ಏನು ಕೋಡೆ ಕೇರ್ಪಡ್ಡೆ ತೂಯಿನ ಅವು ಕನ್ನಡ ಲಾಗ್ಡು ಬಡ್ದೆವ ಹೇಗಾಯ್ಸ್ ಏನು ಎತ್ತಿಯವ ಅದೇ ಎಕಟೆಂಚಿ ತಿಂಚಲ್ಲ ದಾಗ ಪಂಡ ಬರ್ಸಂಕ್ಲೆ ದಿಕ್ಕಂಡು ಚಂಡಿ ಮಾತ ಅದು ಏನ ಮೇಕಪ್ ಮಾತ ಪುಂಡು ಮೇಕಪ್ ದಲ ಮಲ್ತುಜಿ ಬಟ್ ಒಂಚೂರು ಪೌಡ್ರ್ ಪೂರ ನೀರಾತು ಅಂಚ ಇಪ್ಪಡು ಎಂಚ ಬತ್ತನ ಗೊತ್ತುಜಿ ಇತ್ತೆ ಮಾತ್ರ ಅಕ್ಕ ಸೇರ್ಲಿಕ್ಕೆ ಅಂಚ ಎನ್ನ ಅನ್ನೇರಿ ಕಾಲ್ ಅಂತಂದ್ರೆ ಬೊಕ್ಕೇನು ಕಂಟಿನ್ಯೂ ಅನ್ಪೇವೆ ಪಂಡ ಮಧ್ಯಾಹ್ನ ಮುಗಿಂಡು ಇನ್ನು ಒಂಜಿ ಹತ್ರ ಮರ ನೀರು ತುಕ್ಕಿತ್ತು ಒಂಜೊಂಜಿ ವಿಡಿಯೋ ತಿಕ್ಕೊಂಡಿಪ್ಪನ ಫುಡ್ ಎಲ್ಲೆಲ್ಲ ಏನು ರಜೆನೆ ಒಂಜಿ ವಾರ ರಜೆ ಆಯ್ತೊಂದೆ ಮಸ್ತ್ ಬಡ ಒಂದಿತ್ತಲು ಇಂಚ ಒಂಜಿ ಕರಗಡ್ಡಿ ತಿನ್ಕ ಬಂದು ಕತ್ತಲೆಲ್ಲ ಅಂಡನೆ ಎಂಚೊಂಡು ತೋಡತಿ ಕೋಡೆಂಜಿ ಬಂತಿತ್ತೆ ವರ್ಷಕ್ಕಿತ್ತು ನಂದು ತೋಡತಿ ದಾಯ್ತು ರೇಟ ತಿಂಡಿಗೆ ಕರಾಡಿ ತೆಲಕಂಡು 48 ರೂಪಾಯಿ ದಾಯ್ತೋ ಹೇಗಾಯ್ಸ್ ನಮಗಿತ್ತೆ ವನಸದ ಹೊರ್ತು ಅದೇ ಮಾತೆಲ್ಲ ಮಿಕ್ಸ್ ಆದನು ಉಪ್ಪು ಟೊಮೆಟೊ ಸಾರು ಡ್ರೈ ಚಿಲ್ಲಿ ಬೀನ್ಸ್ ಪಲ್ಯ ಲತ್ತಂಡೆ ಕ್ಯಾರೆಟ್ ಕಜಿಪು ಮಾತಲ್ಲ ಇದೇ ಉಂಪುನ ವಾಸ ಹಿಡಿದು ಅಂದಾಜು ಅಂತ ಒಳ್ಳೆ